ಅಗತ್ಯವಾದ ಅರ್ಜಿ ಶುಲ್ಕವನ್ನು ಪಾವತಿಸಬೇಕಾಗುತ್ತದೆ. ಸಾಮಾನ್ಯ ಮತ್ತು ಹಿಂದುಳಿದ ವರ್ಗದ ಅಭ್ಯರ್ಥಿಗಳಿಗೆ 850. హలో బంధువులే వెల్కమ్ బ్యాక్ టు మై ఛానల్. ఏం చొల్లారు మా తెరలు యాన్ హుషారులే నీకు పొప్ప పన్నెనికి ఏండరతే ಇನ್ನಿತ ಉದಯವಾಣಿದ ನ್ಯೂಸ್ ಪೇಪರ್ದ ಆಜಿ ನಂಬರ್ ಪೇಜಿಡ್ ಒಂಜಿ ಜಾಬ್ದ ಒಂದು ಬತ್ತಿನ ಅಡ್ವರ್ಟೈಸ್ಮೆಂಟ್ ಗೌರ್ಮೆಂಟ್ ಜಾಬ್ದ ಬ್ಯಾಂಕ್ದ ಕ್ಲರ್ಕ್ ಪೋಸ್ಟ್ ಗೈಟ್ ಪಾಡ್ಯರ ಪಂಡಿರ ಅಂಚಾನಿತ ಪಾಡ್ರ ಪಿದಾಡ್ನೆ ಬುಕ್ಕ ವಿಟ್ಲಾಡ್ ಜಿಂಜ ಬೇಲೆ ಉಂಡು ಗಾದ ಗೊತ್ತನೆ ಒಂಜಿಂದುವೆ ನಿಕ್ಲ ಕೋಡದ ಪ್ಲಾಜೋ ಪ್ಯಾಂಟ್ ಬಂದಿತ್ತದೆ ನಿಕ್ಲ ಆರ್ಡರ್ ಕೊಡ್ತಿರ್ತಾರೆ ಇನ್ನು ಪೋಸ್ಟ್ ಮಾಡ್ಕೊಡು ಬುಕ್ಕ ಕೊಡದ ವ್ಲಾಗ್ ನಿಕ್ಲು ತುಯ್ಯರತ್ತೆ ಯಕ್ಷಗಾನದಕ್ಲು ಬತ್ತಿತ್ತೇರು ಅಕ್ಕ ಇನ್ನಿ ಬರ್ಪೆ ಪಂತೇರ ಈಗ ದಾಯ್ತ ಮಾತ ಐಟಮ್ ಮಾಡೋ ಇನ್ನು ಮತ್ತೆ ಪರ್ಚೇಸ್ ಮಾಡ್ಕೊಡು ಕೇನ್ ಗಮ್ಮಡ ದಾಯ್ತ ಮಾತ ಪಂತೇರಿಂದ ಬಲೆ ಒಂಜಿ ಚೀಟ್ ಕೊಡ್ತೇವೆ ಐಟ್ ಉಂಡು ದಾಯ್ತ ಮಾತ ಬೋರ್ಡ್ ಉಂಡು ಅಮ್ಮ ಆಟದಕ್ಲು ಕೊರ್ನ ಚೀಟ್ ಉಂಡು ಒಂಜಿ ಚೀಟ್ ಕೊಡ್ತೇವೆ ಐಟ್ ಬರೀತೇವೆ ಕನ್ಯಾಣದಕ್ಲು ಊದುಬತ್ತಿ ಕರ್ಪೂರ ವೀಳ್ಯದೆಲೆ ಅವು ಪೂರ ಉಂಡು ಅಂಗಡಿಡ್ ಒಂಜಿ ಎಕ್ಸ್ಟ್ರಾ ಆಯ್ತು ಅಂತ ಪಂಡ ಪೂ ಒಂಜಿ ಅವಡು ಸೊ ಪೂನೊಂಜಿ ಏನು ಪತ್ತೊಂಡೆ ಪೇಂಟ್ ಇರ್ದು ಏನಂಚ ವಿಟ್ಲ ಪಿದಾಡ್ನೆ ನಾನು ವಿಟ್ಲಾಡ್ ಮೂಜಿ ಕೆಲಸ ಉಂಡು ಒಂಜಿ ಪೂ ಪತ್ತೊನೋಡು ಒಂಜಿ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೋಡು ಬುಕ್ಕ ಪೋಸ್ಟ್ ಆಫೀಸ್ ನಿಕ್ಲ ಆರ್ಡರ್ನು ಕೊರಿಯರ್ ಮಾಡ್ಕೊಡು ಈ ಮೂಜಿ ಕೆಲಸನ ಕಂಪ್ಲೀಟ್ ಮಾಡ್ತೀವಿ ನಿಕ್ಲಿಗೆ ಏನು ಬುಕ್ಕ ತಿಕ್ವೆ ಅಂಡ ವಿಟ್ಲಾಡ್ ಬ್ಲಾಗ್ ಮಾಡ್ವೆ ಇಚ್ಚಿಂದ ಬುಕ್ಕನ ತಿಕ್ವೆ ವಿಟ್ಲ ಬಸ್ ಸ್ಟ್ಯಾಂಡ್ ಅಂದ್ರೆ ಸೇವಂತಿಗೆ ಪೂ ಕೊಡ್ಲಿ 100 ರೂಪಾಯಿದ ಬಿಟ್ಲೆ ಎಂತಿಯ ಫಸ್ಟ್ಗೆ ನಿಕ್ಲು ಒಂಜಿ ಪಾರ್ಸೆಲ್ ಉಂಟು ಐನು ಕೊರಿಯರ್ ಮಂತದ್ದು ಬುಕ್ಕ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡ್ರೆ ಹೂ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೊಂದುಲ್ಲೆ ಆಯ್ತು ಮಾತು ಇನ್ಫಾರ್ಮೇಶನ್ ನಿಕ್ಲಿಗೆ ಏನು ಬುಕ್ಕ ಪಂಪೆ ಎನ್ನ ಬತ್ತನ ಬೇಲೆ ಪುರಾಣ ನಾ ಪಿದಾಡ್ನೆ ಇಲ್ಲೇ ತಿಕ್ಕು ನಿಕ್ಲಿಂದ ಇಲ್ಲೇ ಬಾರ್ತೇವೆ ಯಾನ್ ಸೀದೆ ಎಂಕ್ಲ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಬುಕ್ಕದಾಯ್ತ ಗೊತ್ತುಂಡೆ ವೇಕೆನ್ಸಿ ಪಂಡತೆ ಯಾನ್ ಪಾಡ್ನೆ ಕ್ಲರ್ಕ್ ಪೋಸ್ಟ್ಗೆ ಅಪ್ಲಿಕೇಶನ್ ಪಾಡ್ನೆ ಕೆನರಾ ಬ್ಯಾಂಕ್ ಬ್ಯಾಂಕ್ ಆಫ್ ಬರೋಡಾ ಯೂನಿಯನ್ ಬ್ಯಾಂಕ್ ಏಲೆನ್ಮ ಬ್ಯಾಂಕ್ ಕ್ಲರ್ಕ್ ಪೋಸ್ಟ್ಗೆ ವೇಕೆನ್ಸಿ ಖಾಲಿ ಉಂಡು ಇನ್ನಿತ ನ್ಯೂಸ್ ಪೇಪರ್ ಪೇಜ್ ನಂಬರ್ ಆಜಿಡ್ ತಿತ್ತುಡುಂಡು ನಿಖಿಲ ಅಪ್ಲಿಕೇಶನ್ ಪಾಡುವಲ್ಲಿ ಸೊ ಅವು ಸೆಪ್ಟೆಂಬರ್ ಎಕ್ಸಾಮ್ ಉಂಟು ಆನ್ಲೈನ್ ಟೆಸ್ಟ್ ಉಂಡು ಎಕ್ಸಾಮ್ಗೆ ಅಟೆಂಡ್ ಆವಡು ಐಟ್ ಕ್ವಾಲಿಫೈ ಆಂಡ ಬುಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ಸೊ ನನ್ನ ಚೂರು ಪ್ರಿಪೇರ್ ಎಲ್ಲ ಸ್ಟಾರ್ಟ್ ಆವಡು ಪೊಪ್ಪಾಗ್ಲ ಜಿಂಜ ಖುಷಿ ಅಂದ್ರೆ ವೇಕೆನ್ಸಿಗೆ ಅಪ್ಲಿಕೇಶನ್ ಪಾಡ್ ನಿರ್ಧಾರ ಸೊ ಏನನ್ನ ಬೈಯಡ್ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪೆ ಆಟದಕ್ಲು ಬರ್ರೆನಾಗ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪೆ ಬಾಯ್ ಸಿ ಯು ಲೇಟರ್. ಫಲ jump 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 ನಮ್ಮ ತಂಡ ಬರುವಾಗ 2 ಬಾಳೆ ಎಲೆ ಅದರಲ್ಲಿ 1 ಸೇರು ಅಕ್ಕಿ ತೆಂಗಿನಕಾಯಿ ವೀಳ್ಯದೆಲೆ ಅಡಿಕೆ ನಾಣ್ಯ ಹೂವು ಊದುಬತ್ತಿ ಇದು ಹಿರೇ ಕೊಯ್ಯೊಡತೆ ಸೊ ನಮ್ಮ ಹಿರೇ ಕೊಯ್ಕ ಬಲೆ ಹಿರೇ ಅವಡು ಈಗ ತಾರೆ ಒಂಜಿ ಕಲೆ ಉಂಡು ವೀಳ್ಯದೆಲೆ ಅಡಿಕೆ ಉಂಡು ರೆಡಿ ಉಂಡು ನಾಣ್ಯ ಉಂಡು ಕರ್ಪೂರ ಉಂಡು ಹೂ ಉಂಡು ಊದತ್ತಿ ಉಂಡು ಮತ್ತೆ ನಾನೊಂಜಿ ಹಿರೇ ಕೊಯ್ಯೋಡು ಬುಕ್ಕ ತಾರೆ ಒಂಜಿ ಕಲೆ ಉಂಡು ಹಿರೇ ಕೊಯ್ದಾಂಡು ರಡ್ಡಿ ಹಿರೇ ಬರತ್ತೀರು ರಡ್ಡು ಬಾರದಿರೆ ಕೊಯ್ಯೆ ನನ್ನ ತಾರೆ ಒಂಜಿ ಕಲೆ ಉಂಡು ತಾರೆ ಕಲಿಕ ಬಲೆ ನೀರು ಬಿಡ್ತೇರಿ ಚಿಕ್ಕ ಪೋನುಂಡು ಪುನಿಟ್ಟೆ ರನ್ನಿಂಗ್ ಮನ್ಪುಗನ ನಮ್ಮ ಬೊಚ್ಚಿ ಬೂರ್ನ ನೀರ್ರಮ್ಮ ಆಣಿವರೆ ಬೂರ್ದಿತ್ತೆ ಲಾಸ್ಟ್ ಇಯರ್ದ ಅನ್ನೋರ ಬೂರ್ದಿತ್ತೆ ಬೈತೊಂದು ಬರ್ರಪ್ಪುದು ಈ ಥರ ಟ್ರೈ ಮನ್ಪುಗನ ಪೊಯ್ ಬಲೆ ತೂಕ ಎಂಚಿನ ಪುನೊಂದು ರಡ್ಡುಂಡು ಒಂಜನ ಕೊನಕ್ಕ ಎಸ್ ನೀರುಂಡು ಫುಲೆ ಸಕ್ಸಸ್ಫುಲಿ ಬಳಿತೊಂದು ಬತ್ತೆ ಗ್ರೇಟ್ ತೇನೆ ತೇನೆ ಪೋಂದುಲ್ಲೆ ಇಲ್ಲಡೆಗೆ ಈ ಸಲ ಮಾತ್ರ ಮುಗಿಸೋಡು ಪಕ್ಕ ಕಲಿಪೆ ಡ್ಯಾಮ್ ಶೋ ಲೆಟ್ಸ್ ಟ್ರೈ 1 2 3 ಗೋ ಸ್ಟಾರ್ಟ್ ಓಕೆ ಮುಂಜಾಂಡು and ನಾನು ಒಂದು ಶಾಟ್ ಇಪ್ಪುನೆ ಕಮಾನ್ and ನಾನು ನೆನ್ ಮುಟ್ಟೆ ಜ್ಯೂಸ್ almost there yes
ಫೈನಲಿ ಎನ್ನ ಚಾಲೆಂಜ್ ಯಾನೇ ಕಂಪ್ಲೀಟ್ ಮಾಡ್ತೇವೆ 3 ಶಾರ್ಟ್ ಇಡ್ತಾರೆ ಕಲೆ ಡನ್. ಮುಂಗೆ ಬತ್ತೇನ ಆಪುನ ಇಜ್ಜನ್ನು ಗೊತ್ತಿದ್ದ ಮಾಡಕ್ಕೆ ಈಗ ಮುಂಗೆ ಬತ್ತಿ ನಾವತ್ತೆ ಅಮ್ಮ ಹೌದಾ ಪಿರಂಜಿ ಕೊರ್ಲೆ ನಾನಿತ್ತ ಅಂಗಡಿಗೆ ಬತ್ತೆ ರಾತ್ರಿ ಅಂಡ್ ಏಪಲ ಎನ್ಮ ಗಂಟೆ ಅನ್ನಾಗ ಬರ್ಪೆ ಇನ್ನು ಲೇಟ್ ಅಂಡ್ ಏನು ಮರ್ರೆ ಅಂಡ್ ಒಂದು ಚೀಟಿತ್ತು ಕಟ್ಟೆ ರಂಚ ಅಕ್ಲು ಅವಳು ಇರಿ ಅಂಗಡಿ ತರ್ಕೊಂಡಿರಿ ಆಟ ಕಟ್ಟಲಿ ಸೀರದ ಉಳ ಇರಿ ಅಮ್ಮ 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 ಅಕ್ಲ ಅವಳು ಇருந்து ಅದೇ ಅಂಗಡಿ ತರ್ಪ ಮಗುತ್ತುಜ್ಜಿ ಗಂಟೆ ಏನು ಮರ್ರೆ ಅಂಡ್ ಏನಂತ ತಿಂಡಿ ಕೊಣತ್ತೆ ಹೋಳಿಗೆ ಕೊಣತ್ತೆ ಅಕ್ಲಿಗತ್ತೆ ಇಂಕ್ಲಿಗೆ ರಾತ್ರಿ ಏಪಲ್ಲ ತನ್ನೊಂದು ಏನು ತಿಂಡಿ ಕೊಣತ್ತೆ ಬಂದಾಗ ಸೊ ನಾನು ಮೀದು ಫ್ರೆಶ್ ಆದ ಬರ್ತೇವೆ ಬಚ್ಚಿಲ್ಲ ಫುಲ್ಲು ಕಟ್ಲೆ ಎಂಕಲ್ ಬಣ್ಣಗ ಲೇಟ್ ಆಗುದು ಗೆರೆತಿತ್ತ ಬೇಗನೆ ಬತ್ತೀರಿ ದಲ್ಲ ಪ್ರಿಪರೇಷನ್ ಆತಿಜಿ ಅಮ್ಮ ಅವನು ಮ್ಯಾಂಟ್ ದಿದ್ಲಮ್ಮ ಮಿತ್ತುಳ್ಳಿರಿ ದೀಪ ಮೂಳು ದೇವರ ಕಡೆ ದೇವರುಂಡತೆ ಅರಿಲ್ಲ ಅಂತಲ್ಲ ಎಂಕ್ಲಾಕ್ಲು ಬಣ್ಣಗ ಲೇಟ್ ಅವನಿಗೆ ಇರತಿತ್ತು ಎಂಕ್ಲ 23 ನಂಬರ್ 11 ಗಂಟೆ ಮಿನಿ ಯಾವನಿಗೆ ಇರ್ತಿತ್ತು ಅಂಚ ರಪ್ಪ ಬತ್ತಿರಿತ್ತ ಮಿತ್ತ ಇಲ್ಲ ಅಲ್ಲಿರಿ ಚಿಕ್ಕನ್ ಅಲ್ಪ ಇತ್ತ ಇಡೆ ಬರ್ಪಿರಿ ರಪ್ಪ ದೀಪದ ಇಡೆ ರಪ್ಪ ಮೀದು ದೀಪದ ಇದಾಂಡು ಬತ್ತೇರ ಅಂದು ತೂಕ ಬಲಿ ಇಲ್ಲ ಕೊರೆಪೊಡು ಸೋಕುಡಿ ಅಂಚ ನಮಸ್ಕಾರ ಬಲಿ ಅಂಗಡಿ ಇಜ್ಜಿ ಅದು ಹೊರಂಬರ ಆ್ಯಪ್ ಉಂಡು ಸಂಭ್ರಮದ ವಿಚಾರ ರಾಮನ ಪಟ್ಟಾಭಿಷೇಕ ವಿಜೃಂಭಣೆಯಿಂದ ನಡೀತಾ ಉಂಟು. ಎಲ್ಲರೂ ಬಂದು ಸೇರಿಕೊಂಡಿದ್ದಾರೆ. ತುಂಬಿದಂತಹ ಸಭೆ ಇದು. ಈ ಸಭೆಯಲ್ಲಿ ಎಲ್ಲರೂ ಸಂತೋಷದಲ್ಲಿ ಇರುವಂತಹ ಕಾಲಕ್ಕೆ ನಿನ್ನ ತಂದೆಯವರು ಕೂಡ ಸಂತೋಷದಲ್ಲಿ ಇರಬೇಕಾಗಿತ್ತು. ಅರಮನೆಯ ಒಂದು ಮೂಲೆಯಲ್ಲಿ ಕುಳಿತುಕೊಂಡು ಧಾರಾಕಾರವಂತಹ ಕಣ್ಣೀರನ್ನು ಸುರಿಸುವವರಿದ್ದಾರೆ. ಮಾತನಾಡುವಂತಹ ಪರಿಸ್ಥಿತಿಯಲ್ಲಿ ಇಲ್ಲ. ಅವರು ಕೆಲವೊಂದು ವಿಚಾರಗಳನ್ನು ನನ್ನಲ್ಲಿ ಹೇಳಿದ್ದಾರೆ. ಆ ವಿಚಾರವನ್ನು ನಿನ್ನಲ್ಲಿ ಹೇಳಿದ್ರೆ ನೀನು ಸಿಟ್ಟಾಗಬಾರದು. ಈ ನಮ್ಮ ವಂಶದಲ್ಲಿ ಜನಿಸಿದಂತಹ ರಾಮ ಸಿಟ್ಟಾಗುವುದಿಲ್ಲ ಎನ್ನುವಂತಹ ಭರವಸೆ ವಿಶ್ವಾಸ ನನ್ನ ಮಗನಂತಹ ಭರತನಿಗೆ ಪಟ್ಟಾಭಿಷೇಕವನ್ನು ಮಾಡಬೇಕಂತೆ. ರಾಮನನ್ನು ಕಾಡಿಗೆ ವನವಾಸಕ್ಕಾಗಿ ಕಳುಹಿಸಿಕೊಡಬೇಕಂತೆ. ಈ ಎರಡು ವಿಚಾರವನ್ನು ನಿನ್ನಲ್ಲಿ ಹೇಳಲಾಗದೆ ಮರುಗುತ್ತಾ ಇದ್ದಾರೆ. ಈ ಎರಡು ವಿಚಾರವನ್ನು ನಡೆಸಿಕೊಡುವೆ ರಾಮ. ಈ ಸ್ವಲ್ಪ ಕೆಲಸ
ಅಮ್ಮ ಇಲ್ಲಿ ಸ್ವಲ್ಪ ಕೆಲಸಕ್ಕೆ ನೀವು ಚಿಂತಿಸ್ತಾ ಇದೆಯಾ? ಭರತನಿಗೆ ಪಟ್ಟಾಭಿಷೇಕ ಮಾಡುದು ಬ್ರಾಹ್ಮಣ ಅಂತ ನನಗೆ ಪಟ್ಟಾಭಿಷೇಕ ಮಾಡುದು ಎಲ್ಲವೂ ಒಂದೇ ಅಮ್ಮ. ಒಂದೇ ನಾಡಿನ ಎರಡು ಮುಖಗಳು ನಾವಿಬ್ಬರು. ಆದ್ರೆ ಒಂದು ಮಾತಿನ ಮಾತ್ರ ಹೇಳ್ತಿದ್ದೇನಮ್ಮ, ನಾನು ಎಷ್ಟು ದಿನ ಹೊರಗಡೆ ಇರಬೇಕಮ್ಮ? ಕಂದ, ವನವಾಸ ಹೋಗೋದಕ್ಕಾಗಿ ನಿನಗೆ ಒಪ್ಪಿಗೆ ಉಂಟು, ಸಂತೋಷವಾಯಿತು. ಅಲ್ಲಿ ಉಳಿಯುವಂತ ಅವಶ್ಯಕತೆ ಇಲ್ಲ, ಹೆಚ್ಚೇನೂ ಇಲ್ಲ. ಕೇವಲ 14 ವರ್ಷ ವನವಾಸವನ್ನು ಅನುಭವಿಸಿ ಮತ್ತೆ ಮನಸ್ಸಿದ್ರೆ ಅಯೋಧ್ಯೆಗೆ ಬರಬಹುದು. ಅಮ್ಮ ಅದೇ ಅಂತೀರಾಗಲಿ. ಇದರಲ್ಲಿ ಸಂಸ್ಕೃತಿ ನಂಬಿಕೆ ಉಂಟು. ಹಾ ಕುರೆ ಈ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ಬೆ. ಬ್ಲಾಗ್ ನಿಮಗೆ ಚೂರ ಇಷ್ಟ ಆಗಿತ್ತು ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.